ಇರ್ಲಿಜ್ಜಿರ ಮಾರೆ. ಕೃಷ್ಣ ನಾಮ ಜಪ ಮಂಗಳಂ, ಕೃಷ್ಣ ನಾಮ ಜಪ ಮಂಗಳಂ. ಎಲ್ಲೂಲ್ಲೇರಾ ಕಮೆಂಟ್ ಪಾಡ್ಲಿ. ಹರಚರಣ ಸ್ಮರಣತರಂ ನಿತ್ಯ ಮಂಗಳಂ. ಮೂಜು ಜನ ಬೈದಿರು. ಹಾಯ್ ಹೆಲೋ ನಮಸ್ಕಾರ. ಆಫ್ಟರ್ ಲಾಂಗ್ ಟೈಮ್ ಯಾನು ಲೈವ್ ಬೈದೆ. ಏರುಂದು ಮೂಜಿ ಜನ ಹೂಸ್ ದಿಸ್ 3 ಪೀಪಲ್. ಕ್ಲಿಪಿರೋ ಭಜನೆಗೆ ಇನ್ನೊಂದು ಪೂರ್ಣೆಂಗ್ಲ ಕೈತಲ್ದ ಮಂದಿರಡು ಭಜನೆ ಒಂದುಂಡು. ಭಜನೆ ಮೀನ್ಸ್ ಭಜನೆ ತೀತಿರು ಇನಿ ಐತಾರತೆ ಗಣಪ ದಾದ ಪಂಡ ರಾಗ ಸುರಭಿ ಪದ ಪ್ರೋಗ್ರಾಮ್ ಉಂಡು. ಬೊಕ ಮುಲ್ಪ ನಮ್ಮ ಇಲ್ಲದ ಎದುರುಡೆ ಗಣಪತಿ ಪೋಪುನು ಮೇನ್ ಆದ್ ರಾಹುಲ್ ಬರ್ಪುಜೆ. ರಾಹುಲ್ ನಮ್ಮ ಸ್ಲ್ಯಾಪ್ ಉಂಡತೆ ಸ್ಲ್ಯಾಪ್ ಮಿತ್ತು ಪೋದುಂತ್ವೆ ನಮ್ಮ ಎದುರುಡೆ ರೋಡ್ ಪೋಪುನು ಅಂಚ. ಬೊಕ ನಿಕ್ಲು ಪಾತೆರ್ಲೆ ಒಂಜಿ ಕಮೆಂಟ್ ಇಜ್ಜಿ. ಕೈತಲ್ ಒಂಜಿ 2-3 ವಾರ ಆಂಡಾಂದೆ ಯಾನ್ ಲೈವ್ ಬರಂದೆ. ಬೊಕ 16 ತಾರೀಕಿಗ್ ಬಯ್ಯ ಒಂಜಿ ಆಜಿ ಗಂಟೆಡ್ದು ಬೊಕ್ಕ ಮೈದಾನದ ನಮ್ಮ ಕುಲ ಸ್ಟೇಟ್ ಬ್ಯಾಂಕ್ ದಲ್ಪ ಮೈದಾನದ ಗಣಪತಿಲ ಅಕ್ಕೆರೆ ಪದಿಮೂಜೆ ಕಾರಣ ಎಂಕ್ಲು 16 ತಾರೀಕಿಗ್ ಬರೊಂದುಲ್ಲ. ಎಲ್ಲ ಬರ್ಪುನಕ್ಲೆತ್ತಿನ ಪನ್ಲೆ ಕಫ. ಬೊಕ 19 ತಾರೀಕಿಗ್ ಒಂಜಿ ಕೊಡಿಗ್ ಪೋಯರುಂಡು ಸರ್ಪ್ರೈಸ್ ವ್ಲಾಗ್ ಅವು ಆನೆ ಮಸ್ತ್ ಜಾಲಿ ಆಯರುಂಡು ಅಂಚ ಬೊಕ ತೂರ್ ದಾದಾಂದ್ 18 ಜನ ಉಲ್ಲೇರ್. ಒರಿಯನಲ ಕಮೆಂಟ್ ಇಜ್ಜಿ ಕಮೆಂಟ್ ಮಿನಿ ಆಫ್ ಆತುನ ಎಂಚ ನಿಂಗ್ ನೆಟ್ ಗೊತ್ತಿಲ್ಲ ಅಂದಿಜ್ಜಿ ಮಾರೆ. ಪೋಯಿನೇನು ಒತ್ತುನ ದಾದಾದಾವ್. ಕೃಷ್ಣ ನಾಮ ಜಪಂ ಮಂಗಳಂ. ಓ ಬಬಲ್ ಬೇ. ಉಬೂ ದಾನೆ ಒಂಜಿಲ ಕಮೆಂಟ್ ಇಜ್ಜಿ. ವೈ ನಿಕಲ್ ಪಾತೆರ್ನ ಎಂಕ್ಲ ಪಾತೆರ್ ಆಪುಂಡು, ನಿಕಲ್ ಪಾತೆರ್ಜಿಂಡ ಎಂಕ್ಲ ಪಾತೆರ್ ಆಪುಜಿ. ಸೊ ದಾದಾಂಡ್ಲಕೇನ್ಲೆ ಕೇನುಡೆತ್ತಂಡ ಆರ್ ಎಲ್ಸ್ ಲೈವ್ ಎಂಡ್ ಮನ್ಪುವೆನ್ ಬೋರ್ ಆಪುಂಡು. ಯಾನ್ ಕೇರಳ ಪಾತೆರ್ಜಿನ ದಾದಂಪು ಕಮೆಂಟ್ ಬರೊಂದುಂಡ ಅತ್ ಎಂಕು ತೋಜೊಂದಿಜ್ಜ ಅತ್ ಕಮೆಂಟ್ ಬರೊಂದಿಜ್ಜ ಎಂಕ್ ದೇವೆರ್ನಜ ಅರ್ಥ ಒಂದಿಜ್ಜಿ. Highlights saved to your channel as unlisted. At least 1 minute video is needed to start a highlight. Okay. ಮಾತಾಡ್ರಿ. ಮೌನವ್ರತನ ನಿಕ್ಕಲ್ಲ. ಒಂಜಿಲ ಕಮೆಂಟ್ ಬರೋದಿಚ್ಚಿ ದೈಡ್ ಒಳಪೆಂಡ್ 22 ಜನ ಉಳ್ಳರು. ಒಂಜಿಲ ಕಮೆಂಟ್ ಬರೋದಿಜ್ಜಿ ದಾಯಿಗ್ ಒಳಪೆಂಡ್ ದೆತ್ತಾಂಡ್ ಕಮೆಂಟ್ ಆಪ್ಷನ್ ತೋಜೊಂದಿಜ್ಜ ದಾದಾಂಡ್ ಲಾದೆತ್ತನ ಕಮೆಂಟ್ ಪಾಡ್ಲೆ ಕುಡೊಂಜಿ ವೀಡಿಯೋಗ್ ಮಿಂದಿ ಪೋದು. ಏನ ವಾಯ್ಸ್ ಕೇಳೊಂದು ಉಂಡತ ನಿಕ್ಲೆಗ್ ವಾಯ್ಸ್ ಕೇಳೊಂದಿಜ್ಜ ಮಾರೆ ಅಂಡ್ ಒರ್ತಿಯ ಬಾಗ್ಲೊಂದುಲ್ಲೇನ. hello am I audible? 25 ಜನ ಉಂಡು. ಓರಿಯೆಲ್ಲ ಪಾತೆರೊಂದಿಜ್ಜೆರ್ ಪಂಡ ಏನ ಕತೆಂದು.
ಪಾತಿರ್ಲೆ ಗೈಸ್ ಪಾತಿರ್ಲೆ ವೈ ನೋ ಕಮೆಂಟ್ ದಾಯ್ ಕಮೆಂಟ್ ಬಂತೊಂದಿಜ್ಜರ್ ದಾಯ್ ಮೆಸೇಜ್ ಪಾಡೋದಿಜ್ಜರ್ ದಾದಾ ತಿಡ್ಡು ಕಮೆಂಟ್ ಪಾಡ್ರ ಒಂದಿಜ್ಜ ಕಮೆಂಟೇ ಬರೊಂದಿಜ್ಜತ್ತ ಎಂಡ್ ಮನ್ಪೇನ್ ಲೈವ್ನು ಕೂಡ ಬರ್ಪೆ ಮೇ ಬಿ ಮೆಸೇಜ್ ಪಾಡ್ರ ಒಂದಿಜ್ಜನ್ 4 minutes ಒಂಜಿ ಕಮೆಂಟ್ ಲೆಜ್ಜಿ